ನನ್ನ ಬೇಲೆ ಇತ್ತಿನ ಮಲ್ಪಡು ದಾದ ಬೇಲೆ ಮಲ್ಪಡೋನಿ ಗೊತ್ತಾವಂದು ನಿಜದ. ಇದು ಏನೋ ಜಾಸ್ತಿ ಬರ್ತಿದ್ದೆ. ಹಾಯ್ ಹಾಯ್. ಕಮ್ಮಿ ದೋಸೆ ಅಂತೆ. ಬಕಾಲ್ ಪೋಯ್ ಗೋಪ್ರೋ. ಅಂತ ಎಂಕಲ ಬೇಲೆದ ಬಗ್ಗೆ ಪಂಡ್ಲ. ಬೇಲೆ ಬಾರಿ ಬಂಗಂಡು ಒಂದು ಪೂರ ಫೋಟೋ ಮುರ್ಕ ದೀಪತ್ತೆ. ಎಂತಿಲ್ಲ, ಒಂದು ಓಡೆ ಕೆಲಸ ಅಂತ ಗೊತ್ತಿಜ್ಜಿ. ಗಂಟೆ 10 ಅರ ಇತ್ತೆ ಬತ್ತಿಂತಲೇ. ಅಂದು ಮನೆ ಮನೆ ಮನೆ. ಕೂಡ ಕೂಡ. ಮಡಲ್ ಬಾಯ್ ಸೋತಿಯಿಂದ ಡ್ರೋನ್ ಶಾಟ್ ದರ್ಪು ಬರಲ್ಲ. ಸ್ವಸ್ತಿ ನಮಸ್ತೆ. ನಮಸ್ತೆ ನಿಮ್ಮ ದಿಗಲ್ ದೋಸ್ತಿ. ಇನಿ ಬತ್ತೆ ಇನಿ ಕಾಂಡೆ ಬತ್ತಂಬತ್ತು ಶುರು ಮಾಡಿದೆ ಮಾರುತಿ ಹಿಡ್ಕೊಂಡು ಪೂರ ಇಂಚೆ ಎಂತ ಜೋಡಿ ಎಂತ ಮೋಡಿ ನನ್ನ ನಿಲ್ದಾಣ. ಕೃಷ್ಣ ಇಂಚ ಇಂಚ ಒಂದು ಕುದಂಗೆ ಕೃಷ್ಣ. ಹಲೋ ಹಲೋ ಅಲ್ಲ ಹಾಂ ಪಿದಾಡಿ. ನಾಲ್ ಮ್ಯಾಚ್ ಸೋತದ್ದು. ಮನೋಜಿನ ಗಾಡಿ. ನಾಶಿಗೆ ಆಯ್ತು. ಉಂದು ಒಂದಲ್ಲ ಎಲ್ಲ ಸಿಗ. ಮೊಗಲ ಮ್ಯಾಚ್ ಓರೆ ಅಪ್ಪುಚ್. ತೂತೆ ಗೋಡೆ. ಪನ್ಲೆ, welcome back to ಪನ್ಲೆ. ಹೆಂಗ್ ಬರ್ಪುಜ? ಪನ್ ಪನ್. ಹಲೋ ಯೂಟ್ಯೂಬರ್. ಮಲ್ಲ ಯೂಟ್ಯೂಬರ್ ಬರ್ತಾರೆ ಇಜ್ಜೆಯಾ ಇನಿ ಬಯ್ಯಾಗ ಬನ್ನಿಯಾ. Welcome back to Madal boys YouTube channel, guys. ಮುಲ್ಲಿಲ್ಲ ಮುಲ್ಲಿಲ್ಲ ಮುಲ್ ಮೇರುಲ್ಲೆ ಮುಲ್ಲ ಮೇರಂತೆ ಕೊಲೆ ಬಾಂಡ ಮಲ್ಲ ಕ್ರ್ಯಾಶ್ ಆಪು ನಾನು ಇದು ಪೊರ್ಲು ನೋಡ. ನೋಡ ಎಷ್ಟು ಚಂದ. ಮುಲ್ ಬೋತ್ರೆ ಅಲ್ಲ. ಎಷ್ಟು ಗಂಟೆ ನನಗೆ? ಒಂದು ಮುಕ್ಕಾಲು ತನಕ. ಒಂದು ಮುಕ್ಕ ಪೋಯ್ ಪೋಯ್ ಇತ್ತೆ ಇನ್ನಿತ ಕಾರ್ಯಕ್ರಮ ಏನೇ ಬೇ ಕಾರ್ಯಕ್ರಮ. ಗೊಂದಲ್ ಬಗ್ಗೆ. ಹಾಂ ಗೋಂದಲ್ದ ಇನಿ ಇನಿ ಎಂಕಾಲ ಹತ್ತರ ಕಟ್ಟೆ ಲೆಕ್ಕದ ಗೋಂದೋಲು ಉಂಡು ಅಂಚ. ಅರ್ಧ ತುಳು ಅರ್ಧ ಕನ್ನಡ ಕಾರ್ಮ ಪಾತಿರ ಜನ ಕನ್ನಡನೇ ಪಾತಿರು ಈ ಜನ ತುಳುಟು ಪಾತಿರು ಅಡ್ಡಲ ಮಿಕ್ಸ್ ಮಲ್ತ್ ಪಾತಿರು. ಎಂಕಲ ಕಾರ್ ಬರ್ತದೆ. ಹಾಂ ತುಳುದಾಗೆಲ್ಲ ತೂಪೇರು ಆತರ ಕಟ್ಟೆ ಲೆಕ್ಕದ ಗೋಂದೋಲು ಪೂಜೆ ಉಂಡು ಅಂಚ ಪೋಂದಿಲ್ಲ. ಒಂಬೆಲ್ಲಿ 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 ಪೋಯ್ ಅಡೆ ಪೋ ಸಿಕ್ಕುವೆ. ಒಂಬೆ ಗೋಡಿ ಪೋನ್ ಒಂಬೆಕೇನು ಬೇತೆಗಲ ಅನ್ಪಿನಿ. ಓಕೆ ಇಲ್ಲಿ. ಹಾಂ ಕೇಳ. ಓಕೆ ಹೇಳ್ಬೇಕು. ಅಂಪಕ್ಕೆ ಏನಿಲ್ಲ ವಯಸ್ಸು ಆಯ್ತು ಉಂಡಾಗಿ ಅನ್ಬೋಲ ಪುಷ್ಪ ಏಯ್ ಸಾಲ ಚೂಟೆಗೆ ಮೇರ್ ಮೇರ್ ಓಯ್ ವಿಡಿಯೋ ಇಲ್ಲಿದ್ದಾನೆ ಅಣ್ಣ ಬರ್ತಿದೆ. ಎಂಕಿಲ್ ಕೇಕ್ ಮಂಟ ಕಟ್ ಮಲ್ಪೆರೆ ಬರ್ರ ಅಣ್ಣ ಬರ್ಪುಜೆ. ಲಾರ್ಜ್ ಲಾರ್ಜ್ ಲಾರ್ಜ್. ಎಂಕಿಲ್ ಕೇಕ್ ಕಟ್ಟಿಗೆ ಮಲ್ಪೆರೆ ಬಂದ್ರೆ ಅಣ್ಣ. ಉಂಡ. ಮಲ್ಪೆರೆ ಬರ್ರ ಅಣ್ಣ ಬೈಜೆ ಅವಳ ಫ್ರೆಂಡ್ ಇಲ್ಲಡಿತ್ತಿಗೆ. ಇಲ್ಲ. ರೂಮ್ ಹುಡುಗೆ ಏನೇ ಬಂದ್ರೆ. ഞാൻ ಫುಲ್ ವೈಟ್ ಮಂಡಪ ಖಾಲಿ ವೈಟ್ ದೋಜ್. ತನ್ನ ಪೂರದು ಒಂದು ಮೊಬೈಲ್ ಅಂಡ್ ತೀರ ಹೊಡೆಲ್ಲ ಅಂತ ನಾರ್ಮಲ್ ಯೂಸ್ ಅಂತ. ಅಂದ. ಬಂದ ಅದೇ ಪ್ರಾಬ್ಲಮ್ ಆಗ್ತೀನಿ. ಲಾಗರ್ ಉಂಬೆ ಮಿಡ್ಲ್ ಮಿಡ್ಲ್ ಅಮಲ್. ಮಿಡ್ಲಿ ಮಿಡ್ಲಿ ಹಾಂ ಮಲ್ಪ. Thank you. ಅದ್ರ ಪುನಡ ಒಂದು ದೊರಿಕ್ತು ಬಾರಿ ಅವಾಗೆಲ್ಲ ನಾನು ನಿಂತೀನಿ. ಡೆಕೋರೇಷನ್ ತುಲೆ. ನಮ್ಮನ ಬೈಯರ್ದು ಬ್ಲಾಗ್. ಎಂಕೆಲೆ ಮಾಡಿದ್ದೀನಿ ಒಂದು ಡೆಕೋರೇಷನ್ ಯಾನ್ಲ ಅರವಿಲ್ಲ ಬಯ್ಯ ಬಯ್ಯ ಆತ ರಾತ್ರಿ ಆಯ್ತು ಒರ್ಮರೆಗೆ ಬರ್ತದೆ ಆತ. ఒక ಬೈದಿನ ಇಜ್ಜರ್ ಪಂಡರ್ ಕೋಡೆ. ಕನ್ನೋಟಿಯ ನನ್ನ ಬೇಲೆ ಒಂದು ರವಿ ನಮ್ಮ ಒಳ್ಳೆ ಪುರ ರವಿ ನಮ್ಮ ಉಂಬೇನು ಬೇಕು ಉಂಬೆಗೆ ಏನಪ್ಪ ನಂಗೆ ಗೊತ್ತು ಜೋ ಮುಂದೆ ಒಂಜ ಸ್ಪೀಡ್ ಮಂತೆ ಗಾಡಿ ಇತ್ತೆಲ್ಲ ಬೇಗ ಪೋಂದುಲ್ಲಿ. ಮತ್ತೆ ಕೋಡೆ ಬೈಜತ್ತ ಇನ್ನಿಚೂರು ಬಿಜಿ ತೋಪೋಡತ್ತ. ಬಿಸಿ ಫೋನ್ ಅಲ್ಲಿ ಬಿಸಿ ಆಗ್ಬೋದು ಒಂದು ಬೊಚ್ಚಿ ಅವಲ್ಲ ನಮ್ಮೇರು ನಮ್ಮೆ ನಮ್ಮೆ ಪುತ್ತನಾಯ್ಕೇರ್ ಹ್ಞೂ. ಫೋನ್ ಕೊರ. ಕನ್ನಡ ಡೈಲಾಗ್ ರೆಕಾರ್ಡ್ ಉಂಡು ಒಂದು ಪಾತ್ರನಾಗ ವಿಡಿಯೋ ಬರ ಮಲ್ಪೊಡ್ಚಿ ಅವನ್ ಬ್ಲ್ಯಾಕ್ ಅಂಡ್ ವೈಟ್ ಇಡ್ಪಾಡು. ಅವಾಗ ಎಪ್ಪಡಿಯಾ? ಅವುಂಡು ಹೆಣ್ಣೆ ಆಡಲು. ಏನ ಪನ್ನಿವೆ, ಏನ ಪಂಡೆ ಉಂದು? ಅಲ್ಲಾರು ಪಂಡೇರು ನನ್ನ ಬಕೆಟ್ ಪೂರ ಪತ್ತ ಅವನ ವಿಡಿಯೋ ಕರ ಹೊಡ್ಚಿ ಪಂಡೇರು ರೆಕಾರ್ಡ್. ಆತನ ಆತನ ಆತನ. ಬ್ಲ್ಯಾಕ್ ಅಂಡ್ ವೈಟ್ ಇಡ್ಪಾಡು. ಒಂದು ಇನಿ ಕಟ್ರೆ. ನನ್ನ ಬೇಲೆ ಇತ್ತಿನ ಮಾಡ್ತಾರೆ, ದಾದ ಬೇರೆ ಮಾಡ್ಕೊಡೋದು ಗೊತ್ತಾ ಒಂದು ನಿಜದ ಬಂದೆ. ಸೇಮ್ ಸೇಮ್ ಮೂನೆ. ಏನು ಬನ್ನಿ, ಓ ಬೇಲೆ ಅಂತ. ಏನ ಈ ಎಣ್ಣೆ? ಏ ಬೇಲೆ ಅಂತ. ಬೇಲೆ ಮಸ್ತ್ ಉಂಡು, ಏನು ಮಲ್ಪಡಲ್ಲ. ಅಷ್ಟು ಗೋ ಬೇಲೆ ಅಂತ ಒಂದೇ ತಂಜಿ ಬೇಕು ಕೂಡ. ಅಂದಿಯಾ? ಸ್ಟ್ಯಾಂಡ್ ದೀತೆ ನಿಂಗೆ ನಂಬುಜಿ ಲಕ್ಕದೇನೆ ಇಜ್ಜಿ ಒಂದು ಅಂದ ಪನ್. ಪಂದು ಪಂದು ಪೋಯಿ ಪಂದು ಸುಳ್ಳ. ಎರಡು ಗೇಮ್ಗೆ ಏನೇ ಬೇಲೆ. ಈ ಕ್ವಾಲಿಟಿ ದಿಂಚಿ ಬೈಜಾತ ಅಲ್ಲಿ ಬಂಟಿಂಗ್ಸ್ ಉಂಟು, ಚಾಯ್ ಎರಡು ಪಸಲ್ಲ ರೋಡ್ ಪೋಯಿ. ಅವು ಒಂಜಿ ಬೇಲೆ ಅಲ್ಪಗ ಒಂಜಿ ಬೇಲೆ ಸಿಕ್ಕಂಡು ಸ್ವಿಗ್ಗಿ ಸ್ವಿಗ್ಗಿ ಡೆಲಿವರಿ ಸಿಕ್ಕಿಲ್ಲ. ಆಯ್ ರಸ್ತೆ ಕಟ್ಟಿರೋ. ಬಂಟಿಂಗ್ಸ್ ಉಂಡ ಬೋ. ಅಯ್ಯೋ ಬಂದೇ. ಹೊರ ಪಸತ್ತೆ ಕೂಡ ಪಿರ ಪೋಯಿ ಕೂಡ ಕೂಡ ಅವೇನೇ ಪಸ ಡೌಟ್ ಉಡ್ಬೋದಿಲ್ಲ. ಪೋಯ್ ಆಡ ಪಿರೋಡ್ ಪೋಯ್. ಪೋಯ್ ಪೋಯ್ ಆಯ್ನ. ನೋಡಿ. ಎಂಚ ಉಂಡು? ತೊಂದರೆ. ಜೋಕುಲು ಪೂರ ಎಂಚಲ್ಲೆ? ಹ್ಞೂ ಆಗ ಮಂತಂದಲ್ಲ. 14 ತವಾಡ್ದೈತೆ. ಹಾಂ ಚುಮ್ಮೆ. ಇದು ಜನ ಜಾಸ್ತಿ ಬರ್ತಿದ್ದೆ, ಹಾಯ್ ಹಾಯ್. ಕಮ್ಮಿ ದೋಸೆ ಅಂತೆ. ಬಕಾಲ್ ಪೋಯ್ ಅತ್ತಿ ಮಾರೆ ಅಲ್ಲಿ ಪೋಯ ಓ ಬೇಲಾಲ್ ಪಡಂದು ಗೊತ್ತಾಯ್ತು ಜೊತೆ. ಲ್ಯಾಡ್ರ್ ಲ್ಯಾಡ್ರ್ ದಾನ ಲ್ಯಾಡ್ರ್ದ ನಾವು ನಮ್ಮಕ್ಕ ಸ್ವಿಗ್ಗಿ ಮುಂದೆ ತರಲಿಕ್ಕೆ ಒಂಜಿ ಆರ್ಡರ್ ಸಿಕ್ಕಣಿತ್ತ ಒಂಜಿ ಬೇರೆ ಬ್ರೋ ಇತ್ತೆ ಬತ್ತೆ ಬಾರಿ ಎಂಕ ಜಕ್ಕೆ ಆಯ್ತಾರ ಇಲ್ಲ ಹಾಕಿ. ಹಾಂ ಕೋಡೆ ಬಾಬು ಪೂರ ಡೆಕೋರೇಷನ್ ಏನು ಬಂದಿನಿ ನಮ್ಮನಿ ಮೊರನಿಲ್ಲ ನಮ್ಮನಿ ಆ ರಜೆಜಿಗೆ ಇಂಜಿನಿಯರ್ ಆತ ಓಯ್. ಈಶ್ವರ ಟ್ರೋಫಿ ಗೊಬ್ಬಿನಾಯಿ ಇನ್ನು ಲ್ಯಾಡರ್ ತುಂಬೊಂದುಂಡು. ಅವು ಮ್ಯಾಚ್ ಗೊಬ್ಬರ ಒಂಜಿ ಬೇಲೆ ಸಿಕ್ಕಂಡು ಖುಷಿ ಒಂದು ಒಂದೇ ವಿಚಾರ ಸಾಧಿಸ್ಬಿಟ್ಟು ಸಾಧಿಸ್ಬಿಟ್ಟು. ಒಲೆ ಗಾಯ್ಸ್, ಮನೋಜ್ನ ಸಮಾಜ ಸೇವೆ. ಇಂಜಿನಿಯರ್ ಒಂಜಿ ರಡ್ಡು ಓ ಅಲ್ದುಲಿ ಸಂಪತ್ ಯೂಟ್ಯೂಬ್ ಚಾನಲ್ದ ಲಾಗ್ ಓಪನ್ ಆತು ನೀನಿ ಗೋಪ್ರೋಡ್. ಪಾಪ. ಬುಲ್ಪುನೆ ನೆಕ್. ಏನ ಬನ್ನಿ? ಏನ? ಏನ ಬನ್ನಿ? ಅವು ಪೂರ ಕಾಮನ್ ವರ್ಡ್ ತುಳುನಾಡು. ಆಯ್ತು ಬೊಬ್ಬರಿ ಅಯ್ಯೋ ಅಯ್ಯೋ. ಮದ್ಮೆ ಮಲ್ದಿನ ಪಾಡು ಜನಗೆ ಇನ್ನು. ಸಿಗ್ಮಾಚೆ correct situation record ಅನ್ ಮಲ್ತದೆ. ಅದು ಕೂಡ ಒಂಜಿ ಇಂದೇ ಗ್ಯಾಪ್ ಉಂಟು, ಕೂಡ ತಿಂತು ಕಟ್ಟ ತಿಂತು ಕಡ ಉಂಟು. ಇದ್ರ ಕೆಳಗೆ. ಹಾ, ಇದೇ ಗ್ಯಾಪ್ ಅಲ್ಲಿ ಅಲ್ಲಿ ಕೆಳಗೆ ಕಟ್ಟಿ ಪುನಃ ನಂಗೆ ಈಚೆ ಕಳಿಸಿಕೊಡು. ಒಂದು ರೌಂಡ್ ಬರ್ತದೆ ಅದು. ಪಡತೆ ತತ್ತೇನ ಅಲ್ಲಿ ಪಿರೋಡ್ ಅರ್ಧ ಬೇಲೆ ಮಲ್ತು ಅತ್ತ. ಕುಡೊಂಜಿ ಅರ್ಧ ಬೇಲೆ. ಕುಡೊಂಜಿ ಅರ್ಧ ಬೇಲೆ ಒಳ್ಳೆ ಅಣ್ಣಿ ಎದುರು ಇಡಲಿ ಅಂದೆ ಅಣ್ಣ ಅಲ್ಪ ಪೋಪೆ ಅರ್ಧ ಬೇಲೆ ಅಂತೀರಿ. ನಿನ್ನ ಅಣ್ಣ ರಜೆ ಇದ್ದೀರ? ಇಲ್ಲಿ ಆ ಫಂಕ್ಷನ್ ಪೋರ ನವಿಲ್ತಿಲೆ ಲೈನ್ ಸಿಗ್ತೇವೆ ಮತ್ತೆ ಒಂದು ಪರ ಎಂಕಲೆ ಗೋಡ ಮಂದಿ ತಕ್ಕಾದಾತುಜ. ಏನಪ್ಪ? ಎಂಕಲ್ ಬೇಲೆ ಮಲ್ದಿಜ ಅಂತಂದ್ರೆ ಅಲ್ಲಿ ಅತ್ತ ಬೇಲೆ ಮಲ್ದೆ ಎಂಕಲ್ ಚೂರು ಲೇಟ್ ಅಣ್ಣ ಅದೇ ತಿಂಡಿ ಗೊತ್ತ ತಿಂಡಿ ಬರುತ್ತೇನೆ ಎಂಕನ ಅಂಚೆ ಫುಲ್ಲು ಡಾಕ್ಯುಮೆಂಟ್ ಅಂತ ಓಂಕಾರ ಬಾಯ್ ಇವರೇ ಇವರೇ ನೋಡಿ. Happy birthday bro. Thank you, thank you. ನೆಟ್ ಮೇರೇನ್ ಕುಲ್ಲಾರಿಗೆ ಆಗಿತ್ತು ಒಂದು birthday cake cut ಉಂಟು. ಅಂದ್ ಮಾರೆ ಎಂಕಲ್ ಕೇಕ್ ಕಟಿಂಗ್ ಮಲ್ಪೆರ ವರಂಡ ಬೈಜೆ ಆ ಪೊಣ್ಣುಲ್ ಬಂದ ಪೋತಿ ಬೇಗ ಎಂಕಲ್ ಬೊಕ್ಕ ಯಾನೆ ತಿಂತೀನಿ ಇಲ್ಲಾಡು ಕರ್ಮ ಮಾರೆ. ನೆಕ್ಸ್ಟ್ ದಿನ ಬೈದೆ ಅಂತ ಎಂಕಲ ಬೇಲೆದ ಬಗ್ಗೆ ಬಂಡ್ಲ. ಬೇಲೆ ಬಾರಿ ಬಂಗ ಉಂಡು, ಒಂದು ಪೂರ ಫೋಟೋ ಮುರ್ಖ ದೀಪತ್ತೆ. ಎಂತೆಲ್ಲ ಒಂದು ಓಡೆ ಕೆಲಸ ಅಂತ ಗೊತ್ತಿಜ್ಜಿ ಅವನಿಜ್ಜಿ. ಆಪುಂಡು ಆಪುಂಡು, ಒಂದು ಪೂರ ಒಂದು ಪೂರ ಪೂ ಐಕೆ ವಾಡ್ನು. ಐಕೆ ಒಂದೇಕೆ ಒಂದೇಕೆ ಐಕೆ. ಗೊಂಡೆ ಕಂಬ ತಿರ್ಗದ ಕಂಬ ಆಮೇಲೆ ಬತ್ತಿ ಒಮ್ಮೆ ಕೋಡೆ ಪಾಸ್ ಆತಿನಿ. ಐವಡು. ಸೊನ್ಪತ್ ಮೂಜಿಗೆ ಇದೆ ಸೊನ್ಪತ್ ಮೂಜಿ. ಆಯ್ತು, ತಿಂಡಿ ತಿಂಡ್ರ ಎಲ್ಲ ಬರ್ಪೆಗೆ. ಈಗ ತಿಂಡಿಯ ಸಮಯ. ಅದೇ. ಹ್ಮ್ ಎನ್ನ ಒಂದು ಫೋನ್ ಮೂಳೆ ಫೋನ್ ಸಾರದ ತಿಂಡಿಯ ಸಮಯ. ತಿಂಡಿ ಬೇಡ ನಾನೀಗ. ತಿಂಡಿ ಬೇಡ, ತಿಂಡಿ ತಿಂದಾಗಿದೆ. ತಿಂಡಿಯ ಸಮಯ. ಏನೇನಿಲ್ಲ. ಲಾಕ್. ಕೊಡ್ತೇನೆ. ನೀನು ಇವತ್ತು ಕಲ್ಕೊಂಡಿಲ್ಲ ಆಸೆ ಅಂತೀನಿ ವಿಡಿಯೋ ಅಲ್ಪನೇ ಇಲ್ಲ ಅಂತೇನೆ. ఇంకా ಕೋಡೆ ಬೈದ ನಿಜ ಹಾ. ಅವಳ ಏತು ಒಂದು ನಿಮಿಷ ಬತ್ತು ಇಂಚ ಏರು ಇಂಚ ಪೋಯರು ತಿಕ್ಕೊಂಡಿಲ್ಲ ಅಂದ್ರೆ ಜಾನಲ್ಲ ಇನಿ ಮೀಕಲಿಗೆ ಚಡ್ಡಿ ಪರ್ಪಿನ ಬೇಲೆ ಕೊರಪ. ಒಂಜೇ ಉಂಡು ಅವು ಆನ ಕಾಪು ಅಲ್ಲ ಮಂಡಲ್ ಚಾಪರ್ಕ. ಗಂಟೆ 10 ಅರಂడి ಇತ್ತೆ ಬತ್ತಿಂತಲೇ. ಅಂದು ಮನೆ ಮನೆ ಮನೆ. ಅಲ್ಲ ಅರ್ಧ ಬೇಲೆ. ಪಾಂಡೆ ಲಕ್ಕದ 6 ಗಂಟೆಗೆ ಎತ್ತಿ ಪೋದಿತ್ತೆ ಬರ್ನ ಒರ್ಮರ ಗಂಟೆ ಮುಂದೆ ಯಾನ್ ಒರ್ಮರ ಗಂಟೆಗೆ ಬರ್ನ ಮೆಲ್ಲ ಬ್ರಷ್ ಬಸವ ಪಿದಾರ ಅಂದಿರ್ಲಿ ಮನೋಜಿ ಹಾ. ಆ ಪತಕದ ಮಧ್ಯ ಕಟ್ಟಿಯ. ರಡ್ ರಡ್ ಮೊಬೈಲ್ ಬ್ಲಾಗ್ ಮಲ್ತು. ಒಂಜಿ ಗೋಪುರ ಬೊಕ್ಕ ಒಂಜಿ iPhone. High demand. ಕಮ್ಮಿದ second hand iPhone ಒಂದು. ಅಣ್ಣ ತುಲಾ iPhone. Drone shot. ಕೂಡ ಕೂಡ. ಮಡಲ್ ಬಾಯ್ ಸೋತಿಯಿಂದ ಡ್ರೋನ್ ಶಾಟ್ ದರ್ಪು ಬರಲ್ಲ. ಇಲ್ಲಿಗಡೆ. ಡ್ರೋನ್ ಶಾಟ್. ಇಲ್ಲಿಗಡೆ. Sponsored by Sampath N K. Drone ಬತ್ತಂತಿ. Net ಪನ್ಲ add ಆಪುಜತ್ತ add ಆಪುಜಿ ಲಿಪ್ಪಿಯ. ಊಟ ಇಂಚ ಗಂಟೆ ಬೇಡ್ರಿ ಬನ್ನಿ ಜಾರರೆ ಬಂಗ ಆಯ್ ಸಂಪತ್ತು ಮಾರೆ. ಅವ್ನು ಭಾರಿ ಅಡ್ಡ ಜನ. ಆಯ್ತು. ಕರ್ದಿಂಚಿ ನಿಲ್ಕೊಂದಿಲ್ಲರ್ ಹಾ ಮದ್ಮೆ ಒಲ್ಲೆ. ಏ ಬಾಬು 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 ಚೂರಿ ಎದುರು ಬಲ ಕುಲ್ಲ ಮೂಲು. ಪನ್ಲೆ ಸ್ವಸ್ತಿ ನಮಸ್ತೆ. ನಮಸ್ತೆ ನಿನ್ನ ದಿಗಲ್ದಸ್ಯ. ಅತಃ ಕುರ್ವಂತೆ. ಕರುಡೆಂತೆ. ಏ ಒಂದು ಕಟ್ ಬಾಲ್ಪವ ಬಟನಗಲ್ ಮಿನಿ ತೂಂಡ ಗಿಡ್ಡಂಬರು ಮನು ಕೆಂಡ ಮೀ. ವಿಧ ವಿಧ ಗಂಧ ಪುಷ್ಪಾಂ ಸಮರ್ಪಯಾಮಿ. ಓಂ. ಕೈ ಮುಗಿದಂತನ್ಲೆ. ಹಾ. ಪೂಜೆ ಆಪುಣು ಸೂಳೆ, ಪೂಜೆ ಆಪುಣು ಸೂಳೆ. ಅರ. ಬೆತ್ತ ಅಶಣ ಉಂಡು. ಅರೆ ಅರೆ, ನಂಜಿ ಇಂಟ್ರೊಡ್ಯೂಸ್ ಮಲ್ಪಲೆ, ಅರೆ ನಂಜಿ ಇಂಟ್ರೊಡ್ಯೂಸ್ ಮಲ್ಪಲೆ. ಪೂರ ಅಶಣ ತೂತು. ಆರ್ದಾರಿ ಪುಂಡಿಡೆ ಎಲ್ಲರು. ಆಶೀರ್ವಾದ ಪೆರ್ಕೆಲೆ ಸ್ವಾಮಿ, ಆಶೀರ್ವಾದ ಪೆರ್ಕೆಲೆ ಸೂಳೆ. ಆಶೀರ್ವಾದ ಅನ್ಪರೆ ನರ್ಸಿನಗಲೆ ಅಂತ ಏನು ಆಶೀರ್ವಾದ ಅಗಲು ನರ್ಸಿನಗಲು ದಾಲ ನಮ್ಮನ್ನು ಬದುಕಾಂಡ ಆಗಲೇ ಮಲ್ಲ ಕೊರ್ನಿ ನಂಗೆ ಮಲ್ಲ ಆಶೀರ್ವಾದ ಬಕ್ಕ ಇಂಜಿನ ಬಂದ್ವಿ. ಅಲ್ಲ ರವಿ, ಏನೇನ ಪನ್ಪಿ ನಿಕ್? ತಾಗು ಬುರ್ಗೆ ಅಂದ, ತಾಗದು ಬುರ್ಗೆ ಅಂದ, ಒಯ್ಟ್ ಒಯ್ಟ್ ತಾಗಿದೆ. ಆ ಏ ದಿನಾಡಿ ಇಂಚೆ ಮುಕ್ಕುದಂಡೆ ಇನಿ ಬತ್ತೆ ಇನಿ ಕಾಂಡೆ ಬತ್ತ ಬತ್ತು ಶುರು ಮಲ್ದೆ ಮಾರತಿ ಇಡ್ಕೆ ಪೂರ ಇಂಚೆ. ಏನ್ ಅವ್ ಗೆಪ್ಪೇರೆ? ತೂನ ಎರೆಗಂಡಲ್ಲಿ ಬೆಚ್ಚ ಒಂದು ಗುಳ್ಳುಂಡ. ಈ ರೀತಿ ಈ ರೋಡೆ ಹೋಯ್ತಿ. ಕ್ಯಾಮರಾ ಬೆಚ್ಚಾವ ಮಾರೆ, ಡೈಲಾಗ್ ಜೋರು ಉಂಟು. ಅವು ಜೋರೇ. ಮೊದಲು ಹಾ. ಎಂತ ಜೋಡಿ, ಎಂತ ಮೋಡಿ ಇದು, ಏಳೇಳು ಜನುಮದಲ್ಲ. ಗಣೇಶ್ ಮಿನಿ ತಗೊಂಡ ಬಲ್ತೆ ಪೋವೆ. ಯಾರು ಗಣೇಶ್? Film actor. ಆಯ್ಗ್ಲಂದಿಗ್ಲೇನ ಸಂಬಂಧ? ಆಯ್ತು, ಒಂದು ಮೂವಿ ಬಂದಿನಿ. ಉಪೇಂದ್ರ. ಏ ಗಣೇಶ್. ಗಣೇಶ್ ಸತ್ಯ. ಗಣೇಶ್. ಉಪೇಂದ್ರ. ಗಣೇಶ್. ಏ ಒಂದು ಸಾಂಗ್ ಏರ್ನ ಗಣೇಶ್ನಾತ, ಗಣೇಶ್ನ ಒಂದು. ಏ ಉಪ್ಪತ್ತೇರ್ನೆ. ಏ ಒಂದು ಸಾಂಗ್ ಗಣೇಶ್ನಾತ ಉಪೇಂದ್ರಗೆ. ಉಪೇಂದ್ರ. ಫಿಲ್ಮ್ ಆಕ್ಟ್ರಿಯಾ? ಸರಿ, ಎಂತ ಮುಂದುವರಿಸುದು? ಒಮ್ಮೆ ಕೇಂದ್ರ ತೋಪ ಅವನು. ನನ್ನ ನಿಲ್ದಾಣ ನೀನೇ. ಹಾ. ಆಕರ್ಷಿಕ ಅನಾಮಿಕ ನೀಗೆ ಪದ್ಧತಿ. ತಾತು ತಾತು. ಕರ್ಮ ಏನೊಂದು. ಗಾಲ ಗಾಲ ಪಾಟ ರೆಡಿ ಆಗುದು. ಅತಿ ನಿಗಲ ಒಂದು ಎಂಚಿನ ಕರ್ಮನ ಒಂದು ಒಂಜಿ ಬಲ್ಲ ಉಡ್ಪಾನು ಯಾಂತಲ ಅಂಚ ಬುಡ್ಪಾದಿತ್ತದಲ್ಲ ಅಲ್ಲಿ. ಒಲ್ಲುಂಟು. ತಿಗೆಲ ಸುತ್ತಲ ಒಂದು ಕಟ್ಟು ಮಲ್ಪೆರೆ. ಹಾ ಬರ್ಪ ಹೋಯ್. ಜವನೇರು ಪೂರ ಬಾರಿ ಬೇಲೆ ಮಲ್ತೊಂದುಲ್ಲೆ. ಇತ್ತು ಮೇಕ ಕಟ್ಟು ಮಲ್ಪ ಕೊಂಚ ತಿರ್ಗಾಗ. ಏನ ನಂಜಿ ತಿರ್ಗಲೆ. ಓಲ್ ಓಲ್ ಜಾಯಿಂಟ್ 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 ರವಿ. ಏ ರವಿ ಜಾಯಿಂಟ್. ದೀಪು ಉಲ್ಲೆ, ದೀಪು ಒಂಜೆ ಕಲರ್. ಏನ ಬಾರ ಉಂಟಾ? ಬಾರ ಉಂಟನ? ಬಾರ ಉಂಟಾ? ಅದು ಅದು ಪೌಡ್ರ್ ಎಲ್ಲ ಹಾಕೊ ಮತ್ತೆ. ಓ ಸೈಡ್. ಲಾಸ್ಟ್ ಊರಿಂದ ಬಾರ್ದ. ಆಯ್ತು, ಬೇಲೆ ಮಲ್ಪನ ಬದಲು ಪುಂಡಿ ಬೇಕು ಅಂದಿಲ್ಲ. ಏರುಲ್ಲೇರ್ ಮಾರ್ರೆ ಅಲ್ಲಿ. ಕಟ್ ಮಾಡು. ಮುದ್ದೆ ಮಾಡಿ ತಗೊಳ್ಳ, ರೋಲ್ ಮಾಡ. ರೋಲ್ ರೋಲ್ ರೋಲ್. ರಪ್ಪ ರಪ್ಪ, ಏ ರಪ್ಪ ರಪ್ಪ ಮಾಡು. ವಿಜಯ ರೋಲ್ ಬಾಲ್ ಹಾಕ ಮಲ್ಪ. ಲಾಗ್ ಮಲ್ಪೇರು ಲಾಗ್. ಯಾಲ್ಲ ಉಲ್ಲ ಒಂದು ಒಂದು ಬಂಗ ಯಾಲ್ಲ ಉಲ್ಲ ಬತ್ತಿಲ್ಲ. ಇದೇ ಮುಟ್ಟ ಲಾಗ್ ಮಂತೊಂದಿದ್ದೀನಿ ಒಮ್ಮೆನೆ ರಡ್ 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 ಒಂದೇನು ಮಂತೊಂದಿಲ್ಲ ಮಗಲಾಂಡ್ ಅರ್ಧಂಬರ್ಧ ಮಲ್ತೇವೆ. ಏತಿ ಮಾರ್ಪಿಗೆ ಏತಿ ಈಗ ಹೊಸ ಲಾಗರ್ ಮುಂತಿದೆ ರಾಗುಸ್ ಲಾಕ್ ತೋಜ ತೋಜ. ಸ್ಟೋರಿ ಸ್ಟೋರಿ ತೋಜ ಒಂದು ಪ್ರಿಪರೇಷನ್. ಒಂದು ಉಸುದು ನತ್ತಿ ವೆಂಕಟೇಶ ಯಾಂತನ ತವೆ ಅಂತ. ಹೇ ಪ್ರಭು, ಹೇ ಕ್ಯಾ ಹುವಾ? ಅಲ್ಲಿ ಮಲ್ಲಗಾಲ್ನ ಪಾರ್ಟಿ ಒಂದು ರೌಂಡ್ ಟೇಬಲ್, ಮಲ್ಲಗಾಲ್ನ ರೌಂಡ್ ಟೇಬಲ್ ಪಾರ್ಟಿ ಒಂದು. ಪೂರ ಬೂರ ಒಂದೇರು. ಅವನ್ ಬೈದನ್ ಬೇ. ಹಾ, ಕೊಡರ ಕೊಡರ, ತೆಲ್ಪಿ ತೆಲ್ಪಿ, ಕೊಡರ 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 ಕೊಡರ. ಹಾ, ಕೊಡೆ ಪಾಡ್ನ ಗೊತ್ತು. ನಮ್ಮ ಬಿ ಎಮ್ ಡಬ್ಲ್ಯೂದ ಪ್ರಮೋಷನ್ ಕೊರ್ಪೆ ಮೊದಲೇನ ಪಾಡುವಿರಾ? ಹಾ, ಬಂತೆ. ಹಾ, ಪನ್ಲೆ. ಹೂ ಬೇಕೇ? ಓ, ನಿನ್ನೆಡ್ಗೆ ನಿನ್ನೆಡೆ ಪಾಡು ಚೆನ್ನ. ನಿಕ್ಕು ಗೊತ್ತುಜಿ, ನಿಕ್ಕು ಮುರಣಿ ನಿಕ್ಕಿ ಅನು ವೀಡಿಯೋ ಮತ್ತು ತಾಜಾ ಹೊಡಿತ್ತು. ಏನ? ಒಂದು ಮಧ್ಯ ಸೆಂಟ್ರರ್ ಕೃಷ್ಣ ಇಂಚ ಇಂಚ ಒಂದು ಕುದಂದಿ ಕೃಷ್ಣೆ ರಾಧೆನ ಕುಲ್ದಾಲ ಸುತ್ತೋಡು ಉಳ್ಳದಾಲ ಕೋಪೆ ಬರ್ಪೆಲ್. ಏ ರುಮೇನಾ ಸಂಪತ್. ಅತ್ತು ಮಾತಾಡೋದು. ಯಾನತ್ತಾವು ಪ್ರಪಂಚದ ಒಂದೇ ಲೆಕ್ಕ ಏಳು ಜನ ಇತ್ತು. ಕಲ್ಲೆಲ್ಲ ಮೊಬೈಲ್ ಸೈಲೆಂಟ್ ಇತ್ತೆ. ಒಂಚೂರು ಯಾನ್ಲ ಕಾಲ್ ಕೊರ್ಪಿನ, ಅಂಚು ಶಾಂಟಿಲ ಕಾಲ್ ಕೊರ್ಪು ಜರ್ಪುಜೆ ಪುಟ ಯಾನ್ ಬೋಡಂಜೆ ಎದೂರು ಬದ್ದು ಸೊನ್ನಿ ಇಂಚ. ದರ್ಪೆರ. ಅತ್ತ ಯಾನ್ ಎದೂರು ಬದ್ದು ಸೊನ್ನಿ, ಗಾಡಿ ಗಾಡಿ ಬತ್ತೊಂದು ಎದುರು ಬದ್ದು ಸೊನ್ನಿ ಮೋನೆ ಪೂರ ಬಿಸಿಲ್ಲ ಬೂರ್ಲಕ್ಕ. ಅತ್ತು ದರ್ಪೆರ ಆವಡೆ. ಆನ್ ಮಾಡುದಿಲ್ಲ. ಬಿಜಿಂಗರ್ಲತ್ತೆ ಉಬ್ಬೇರ್ಲತ್ತೆ ಇಂಚಗೆ. ಮರನೆ ಒಂದೇ ಕಾಲೇಜ್ ಬಸ್ ಐತಿ. ಏನು ಸಂಪತ್ತನ್ನು ಬುದಾರ್ದೀನಿ. ಅರವಿಂದ. ಈಗ ಇಷ್ಟೇ. ಅರವಿಂದ. ಕೃಷ್ಣ ಜಾಸ್ತಿ. ಅರವಿಂದ, ಮರನೆ ಒಂದೇ ಕಾಲೇಜ್ ಬಸ್ ಐತಿ. ಏ. ನಿಗಲೆ ಗೊತ್ತು ಜಾನ್ ನಿಗಲೆ ಅದಕಡೆ ಅಂಚಿಲ ಫಣೊಂದಿತ್ತೆ ಅನಂತನಗರ ಒತ್ತೊಂದು ಒರಿಯ ಫೋನ್ ಇತ್ತೆ, ಒರಿಯ ಫೋನ್ ಉಲ್ಲೆ, ಒತ್ತೊಂದು ಫೋನ್ ಉಲ್ಲೆ ಗೊತ್ತಾಂಡ. ಎಂಕು ಸ್ಟ್ಯಾಂಡಿಗೆ ಮುರಣಿ ಪೂವಾಂಡು ಮುರಣಿ. ಸ್ಟ್ಯಾಂಡ್ ಇದೆಯಾ? ಸ್ಟ್ಯಾಂಡಿಗೆ ಬಂಡಾನು ಫೋನ್ ಮಾಡ್ತು ಇಂಚ ಇಂಚ ಉಲ್ಲೆ ಮಾರ ಮೂಲೆ ಚೆರಿಯ ಪಡೆದು ಕೂತೊಂದು ಬಸ್ ಸ್ಟ್ಯಾಂಡ್ ಗಗನ ಸಕಿಲ ಉಳ್ಳಲು ಕೈತಳ್ಳು ಇತ್ತ ರಟ್ಟು ಲೆಕ್ಕ ಉಲ್ಲೇರು ಶಿವಮೊಗ್ಗ ಬಸ್ ಸ್ಟ್ಯಾಂಡ್ ಉಲ್ಲೇರು ಬಂಡೆ. ಪಾತೆರೆ. ಕೂಡ ಈ ಅತ್ತನ್ನು ಮುಟ್ಟುದು ಬನ್ನಿ, ಅತ್ತ ಈ ಅತ್ತನ್ನು ಮುಟ್ಟುದು ಬನ್ನಿ. ಪಾತ್ರೆ. ಹುಲ್ಲು ಬಂಡ ಮಾರ ಎಲ್ಲ ಲಕ್ಕ ಎಲ್ಲ ಲಕ್ಕ. ಎಲ್ಲ ಬಕ್ಕ ಲಕ್ಕೆರಗಳ ಲಕ್ತಂದು. ಮೂಲು ಮೇಲ್ದ ಮೇಲ್ ಕಾಲ್ ಬರ್ಕೊಂಡು ಊದುಂಡತ ಅವೇನ ಅದೋಟು ರಟ್ಟಾಯಿನು ಇಪ್ಪೋಲ. ಬಸ್. ಹಾ, ಇಪ್ಪೋಲ ಬಕ್ಕ ಆಲ್ ಪೋಯಿ ಬಕ್ಕ ಒಂಜಿ 10 ನಿಮಿಷ ಮುಟ್ಟ ಒಮ್ಮೆ ಕುಲ್ಲನಿ ಸುಬಗೇರ್ ಲಕ್ಕ ಬಕ್ಕ ಒಮ್ಮೆ ಹೋಯಿನು ದೊಡ್ಡೇ ಮುಟ್ಟ ನಿನ್ನ. ಮೇರೆ ಗೋರ್ ಮಾರ್ರೆ ಅಲ್ಲಿ ಸ್ಟ್ಯಾಂಡ್ ಕೊರ್ತೀನಿ. ಹುಚ್ಚ ಪೇರ್ ಬಾರ್ನ ಏರ್ಲ ದೂವಂದಿಜ್ಜೆ ರಂಜಂದನು ಕಣ್ಣು ಮುಚ್ಚಿದೆ ಬರೋನುಂಡು ಮುಳ್ಳು ಲೋಕ ಕೊರಿಗಡೆ ದೂವಂದನು ಹುಚ್ಚೇನು. ನಾನು ಅದಕ್ಕನೆ ಕೇಂದ್ರ. ಮನೋಜ್ ಉಂದು ಅಪ್ಪಯ್ಯ. ಅವು ಕುಕ್ ಕುಕ್ಕಿಗೆ ಕುಕ್ಕಿಗೆ ದೊಂಟಿ ಬರ್ತದೆ. ಇನ್ನು ಬರ್ಲ ಬೇ. ತಾಂಡೆ ಮುರಣಿ ಜಯಂತಿನ ಕೃಷ್ಣ ಕೇಂಡನ ಫೋನ್ ಜಡ್ಜಿನ ತಾಯಿ. ಏ, ರಿಟರ್ನ್ ಕಾಲ್ ಮಲ್ತೆ ಆಯ್ತು, ಮಲ್ತೆ ರಿಟರ್ನ್ ಕಾಲ್. ರಿಟರ್ನ್ ಸೈಲೆಂಟ್ ಜೀತದ ನಿನ್ನ ನಾಟಕ ಮಂಗ. ಏತು ಕಾಲ್ ಮಲ್ಪುನು? ಗೊತ್ತಾ? ರಿಟರ್ನ್ ಮಲ್ತೆ. ಏನು ಬಕ್ಕ? ಯಾರಿಗೆ? ಸ್ಯಾಂಡಿ. ಎಂತ ಎಂತ ತರ್ಲಿಕ್ಕೆ? ಆರ್ ಎಂ ಡಿ ಅವನಿಗೆ ಹೋಗ್ಲಿಕ್ಕೆ ಬಿಡುದಿಲ್ಲ. ಅದೇ ಬಲದೆ ಪಟ್ಟದೆ. ಸ್ಪೀಡ್ they. ನಾನು ಆಂಡ ಇಪ್ಪಾಡು ಇಪ್ಪಾಡು. ಇಲ್ಲ, ಇಪ್ಪಾಡು ಇಪ್ಪಾಡು. ಇಪ್ಪಾಡು ಇಪ್ಪಾಡು. ಎಂಕಲಗುಲ ಅರ್ಪುಂಡು ಟೈಮ್ ಅರ್ಪುಂಡು ಆವ ಎಕ್ಕಡೆ ಎಂಕಲ್ ತಿಂಡಿ ತಿಂಡಿ ಒನಸ್ ಮಲ್ದಿಜ್ಜ ಸಂದೇಶ ಇಪ್ಪಾಡು ಸಂದೇಶ ಸಂದೇಶ ಎಂಚ ಮನಸ್ಸು ಅರ್ಪುಂಡು ಬೇ. ಬಾರೋ ಹುಲಿಯ. ಚೂರು ನೀತೆ. ಬಕ್ಕ ಬರ್ಬೋದಲ್ಲ. ಹೂ ಕಟ್ಲಿಕ್ಕೆ ಈಗ ಬೇಕಿದ್ದಲ್ಲಿ ಸಂಪರ್ಕಿಸಿ. ಈತೆ ಬಕ್ಕ ಬರ್ಬೋದು. ಅಯ್ ಓಯ್ ಸ್ವಲ್ಪ. ಒಂದು ರಡ್ಡು ಉಂಕ ಮಾರೆ ಬಾಡ. ಉಂಟ. ಪೋಯ ಇಲ್ಲ ಒಂದು ಬರ್ಕ ಮಾಡಿ ಒಂಜಿ ನಾಲಿತ್ತು. ಕಾಡಿಯ. ಒಳ್ಳು ಪೂರ ಓಸಿದ ಅರಿಯರ್ ಆಯ್ಲ ಅಲ್ಲಿ. ಬರ್ತಾನ. ಒಂದು ಎರ್ಲಕ್ಕ ಎನ್ಲೆ ಕೊಡೋದಾ ಓಸಿರಾಯ ಬರ್ನಿ ಮನೋಜಿ. 11 ಆ ಆಪಲ್ಗೆ ಎತ್ತು ಬರ್ತಿದ್ದಿ ನಾನು ಒಂದು ರೌಂಡ್ ಅಲ್ಲಿ ನಂಗೆ ಹೋಗಿ ಬರ್ತಿದ್ವಿ. ತುಲೆ ಪಟಾಕಿ 15,000 ಒಂದೆಟ್ಟು ಎತ್ಮೆ ಗರ್ನಾಲೆ. ಹ್ಞೂ, 500 500 ಗನ್ ಗರ್ನಾಲೆ. ಬೊಕ್ಕ ಒಂದು ಪೂರ ಒಂದೆಟ್ಟು ಸೋನಿದ ಉಳ್ಳು ಉಂಡೆ, ಸೋನಿ ಕಂಪನಿಯಿಂದ ಒಂದು ಡಬಲ್ ಶಾರ್ಟ್ಸ್ ಆತ 60 ಶಾರ್ಟ್ಸ್, ಒಂದು ಒಂದು 15 ಶಾರ್ಟ್ಸ್, ಒಂದು ಅವೇ ಮಲ್ಟಿ ಕಲರ್ ಶಾರ್ಟ್ಸ್ ಒಂದು 60. ಸೋನಿದು ಎಲ್ಲ ಡಿಪಾರ್ಟ್ ಕೊಡ್ಚಿ. ಭಯ್ಯ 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 ದರ್ಬುಡ್ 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 ದರ್ಬುಡ್. ದರ್ಬುಡ್ ಮಲ್ಪುನನೆ 5 ನಿಮಿಷದ ವಿಡಿಯೋ. ಮಗ ಒಂದು ಒಂದು ಕೋಳಿ ಎತ್ತ ಇಂಕಲೆ ಕೋಳಿ ಒಂದು ಕಾಮ ಕಾರಣ ಇಲ್ಲ. ಒಳ್ಳೆ ಡೆಕೋರೇಷನ್ ಆಯಿಂಕಾಲ ಮರಣಿ ಸ್ಮರಣಿಕೆ ಎಲ್ಲ ಒಂದು ರೆಡಿ ಡೆಕೋರೇಷನ್. ಇಡೀ ಬಾಸ್ ಅಭಿಮಾನಿ ಬಳಗ ಅಲ್ಲೇ ಊರು ನೀರು ಕಾಕಡ ಬುಡ್ಪಾರೆ ಬಂಡಿರು ಒಲ್ ಬುಡ್ಪಾರೆ ಅಂತ ಗೊತ್ತು. ಒಂದು ಪ್ರಿಪರೇಷನ್ ವಿಡಿಯೋ ಮುಲ್ಲೆ ಎಂಡ್ ಮಲ್ಪೆ. ಏನನ್ಪ? ಬೊಕೇನಾ ನಾನು ಆಂಡು ಮುಗಿನ್ ಬೊಕೇನಾ. ಜಿ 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 ಬುಡುಡುಗೆ ಬಯ್ಯ ಮುಟ್ಟ 4 ಗಂಟೆ ಮುಟ್ಟ ಏನೋ ಪೂರ ಪ್ರಿಪೇರ್ ಹಾಕೊಂಡು ಪೂರ ಮುಗ್ಗೆ ಪುಡು. ಇದೆಲ್ಲ ಪ್ರಿಪೇರ್ ಆವಂದಂತಿಲ್ಲ. ಹೂ ಅಲ್ಲೊಂಜಿ ಬೇಯ್ತೆ ಪ್ರಿಪೇರ್, ಹೂ ಅಲ್ಲೊಂಜಿ ಬೇಯ್ತೆ, ಹೂ ಅಲ್ಪ ರಡ್ಡು ಬೇಯ್ತೆ, ಮುಳ್ಳೊಂಜಿ ಬೇಯ್ತೆ ಅಲ್ಲ ಆತಂಡೆ ಅವ್ನು ಎಷ್ಟನೇ ಏನಕ್ಕೆ ಆಂಡೆ. ಸರಿ ಮುಲ್ಲೆ ಮುಂದೇನು ಕಂಟಿನ್ಯೂ ಆಂಡ ಮಲ್ಪೆ ಇದನ್ನ ಮುಲ್ಲೆ ಎಂಡ್ ಮಲ್ಪೆ. ಟಾಟಾ ಬಾಯ್ ಬಾಯ್. ಇಜ್ಜಿ. ಸ್ಟೋರೇಜ್ ಬೋರ್ಡ್ ಹೆಂಗೆ ಕೈಕ್. ಭಯ ಅಭಿನ ಮೊಬೈಲ್ ಸಲ. ಎಂಚ? ಅಭಿನ ಕಪ್ಪು ಮೊಬೈಲ್. ಅಹೇನೊಂಜಿ ಬೊರ್ಚಿ ಮಾರ್ರೆ, ಆಯ್ ಒಂಜಿ ತಿಂಗಳು ಪುರ್ದು ಬಾಡುವೆ.